ಬಾರಿ ಖುಷಿ ಆಂಡ್ ಉಲ್ಲತ ಇಂಜಿ ಒಂಜಿ ಪೊಸಬೆ ನಮ್ಮೊಟ್ಟಿಗೆ ನೀ. ಅಂತಂದು. ಆ, ಈ ಸರ್ತಿ ಎಂಕಲ್ನ ಮಂಡ ಎಂಕಲ್ನ ದುಂಬುದ ಟಾಸೆದ ಜನ ಅಂಬಿಯ ಆರು ಬುಕ್ ಆರು ಬೇತೆ ತಂಡದೊಟ್ಟು ಪೋಯೆ. ಆರು ಬಂಡೆ ಎಂಕಲ 3000 ಕೊರ್ಪೆದ ದಿನಕ್ಕೂ ಯಾರು ಜಿಂದು ಎಂಕೈನ್ ಕೊರಡು ಎಂಕೈನ್ ಕೊರಡು. ಏ, ನಿಕ್ಕ ಐನು ಕೊರ್ಜಿನಿ ಎಂಕಲ್ನ. ಐನು ಕೊರೊಡಿಯಾ? ಐನು ಕೊರೊಡುಗೆ? 5000. 5000. 5000 ಕೊರಡು. ಉಮೆ ಸಿಟೆ ಇಂದು ಹರ್ನ ಜಗದೀಶ್ ಅಣ್ಣ ನಮಗೆ ಅಂದು ಅಂದು. ಅಂದು. ಆರ್ ಅಮ್ಮೇರು ಬಾರಿ ಎಡ್ಡೆ ಜನ. ಮೇರು ವರದಿರದೆ. ಅಂದು. ಅಮ್ಮೇರು ಎಡ್ಡೆ ಜನ. ಅಮ್ಮೆ ರೆಡ್ಡೆ ಜನ ಮಗಕ್ಕೆ ದುಡ್ಡು ಒರಿಜಿನ ಬಕ್ಕ ಈ ಅಂಚಿನ. ಆತ ಒಂಜಾಲ ಸುಧಾರಿಪೆರಲ್ಲಿ. ಅಂಬಿಯ ಬಾತೆ ವಿಷಯದಲ್ಲದಿ ಎಂಕ್ಲ ಪಂಡ ಅಷ್ಟೇಮಿ ಬತ್ತೇನೆ. ಎಂಕ್ಲ ಒಂಜಿನ ಮಾತು ಎನ್ನನೆ ಒಂದು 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 ಮಾತು ಎನ್ನನೆ ಅಂಚೆ ಅದು ಎಂಕ್ಲ ಓ ಇಂದು ಎನ್ ಒಂಜಿಯೇ ಕುಂಟು ಮಾತ. ಅಂಚ ಪಾನಿ ಮಂಡೆ ಮಾರೆ. ಮಂಡೆ ಮತ ಎನ್ನವೆ ಇಂಬೆ ಬೊಕ್ಕ ಎನ್ನ ಸಿದ್ಧ ಮೇರ್ ನಮಗೆ ಇಡೀ ತಾಗದನ ಮರೆ. ತಾಗನತ್ತವು. ಅವತ್ತು ಒಯ್ತದನಿ. ಅವ ಬಣ್ಣ ಬಾರ್ದು ಅವ ಬಣ್ಣ ಬಣ್ಣ ಮತ್ತೆ ತಿಕ್ಕು ಜೇತಿ ಅವ ಕುಂಕುಮಕಾಯಿ ನಾಡಿಗೆ ಕಲತ್ತದಿ ಇತ್ತಿತ್ತು ಪೂಜೆ ಮಾಡ್ತು ಅಂಚ ಅಂಚ ಇಂಬೆ ಇಂದು ಟಾಸೆ ಈಗ ನಮ್ಮ ಹೊಸತ್ತು ಜನ. I ಬೇತೆ ರಾಜಸ್ಥಾನದ. ಆತ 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 ಯಾವ ಜನ ಉಂಡೆ ಗೊತ್ತು ಎಂಕಲ್ನ ವಿಷಯದ ಗೊತ್ತು ನಾನು. ಇತ್ತೆ ಎಂಕಲ್ನ ಅಷ್ಟೇಮಿ ಬೊಕ್ಕ ಚೌತಿ ಸರಿ. ಬೊಕ್ಕ ಮಾರ್ನೇಮಿ ಅಂದವ. ಇಂಚ ಮತ್ತೆ ಎಂಕಲ್ನ ಒಂಜಿ ಏಸದ ಒಂಜಿ ತಂಡ ಬುಕ ಐಟೆ ಮತ್ತೆ ತಿಕ್ಕನೇನಿ ಎಂಕ್ಲ ಮಂತ ಪಟ್ಟೊಂದು ಪೋಪುನೆ ಎಲ್ಲೆಲ್ಲಡೆ ಮತ್ತೆ ಇಂಚ ಮತ್ತೆ ಪೋಂದು ಉಪ್ಪುನೆ ಅಂಚ ಇಂದುತ್ತೆ ಅಷ್ಟೇಮಿ ದತ್ತ ಅಷ್ಟೇಮಿ ದಾನಿ ಮೂಜಿ ದಿನ ಪಾಡುವ ಎಂಕ್ಲ. ಅಂದನ್. ಅಷ್ಟೇಮಿ ಮೂಜಿ ದಿನ ದಿನಾಲ ಪಾಡುವ. ಎಂಚಿನ? ಒಂದು ಪುಲ್ಲೆ ಕಾಂಡೆನೆ ವೇಷ. ಸುರು, ಪುಲ್ಲೆ ಕಾಂಡೆನೆ ಸುರು. ಒಳ್ಳೆ ಬಲ್ಪುಗೆ. ಅಂದ. ಅಂಚ ಆವಳ. ಐದು ಬೊಕ್ಕ ಅಷ್ಟಮಿ ದಪ್ಪ ಒಂಜಿ ಐದು ದಿನ ಪಾಡುವ. ಅಷ್ಟಮಿ ಬೊಕ್ಕ ಮಾರನೇ ಅಷ್ಟಮಿ ದಾನಿ ಮೂರು ದಿನ ಪಾಡು ಕೂಡ. ಅಚ್ಚೆ ಚೌತಿ ದಪ್ಪಗ ಐದು ದಿನ ಪಾಡುವ. ಅಂಚ. ಐದು ಬೊಕ್ಕ ಮಾರ್ನೇಮಿ. ಮಾರನೇ ದಪ್ಪ ಗತ್ತೆ ನವರಾತ್ರಿ ಇಡು. ನವರಾತ್ರಿ. ಮಂಡ್ಯ ಸಮಾಜ ಒಂಜೆ. ಹಾ, ಮಾರ್ನೆ. ಐಟು ಒಂಬ ದಿನ ಬತ್ತಿನ. ದಸರಾದ ಬಗ. ದಸರಾ ಒಂಜೆತ್ತ ಮರೆಯ. ಅಂಜೆನಾ? ನೀ ಮರಲಿರ್ಲಿಕ್ಕೆ ಅವತ್ತಿರ್ನೆ ಅಂಚ ಅಂಚ ಆ ಒಟ್ಟು ಬುಕ್ಕ ದೀಪಾವಳಿ ದಪ್ಪ ಕೊಂಜ ಎರಡು ದಿನ ಪಾಡುವ. ಸರಿ. ಅಂಚ ಮತ ಎಂಕಲ್ನ ಬುಕ್ಕ. ಇತ್ತೆ ನಮ್ಮ ಏಪಲ ನಮ್ಮ ಪಟ್ಟೋಣಿದ್ದನ ಅಂದು. ಇದೆ ದೆತ್ತ ತುತ್ತ ಐತದ ಬೊಕ ಐತ ಬರೋ ಬಾಡಿಗೆ ದಿತ್ತದೆ ಊರಿನ ಪಟ್ಟೋಣ. ಈ ಸರ್ತಿ ಕಟ್ಟೋಣ್ಗ. ಇತ್ತೆ ಆ ಜನಕ್ಕೂ ದಿನಕ್ಕೂ 5000 ಕೊರಂಡ ಊರು. ಐನ್ ಸರ್ ಇಜ್ಜಪ್ಪ ನಾವ ಎರಡು ಪಾತೆ. ಆತ ಅಂಚ. ಆಯ್ ಪೊಕ್ಕಡೆ. ಆಯ್ ಪಾಪ ಅಂಚ ಮತ. ಸಂಬಂಧದ ಲಾಗೊಂದು ಸಂಬಳ ಕೊಡ್ಬೋದು. ಕೊರಡು ಎಂಕ್ ಬೆಡಿಕ್ ಮರ್ದಿಗೆ ಅವಡು. ಬೆಡಿಕ್ಕ ಮಾರ್ದಗಂಡ ಅವ್ ನಿನ್ನ ಅಮ್ಮೇರ್ನ ಬೇಡಿಯಾ ಅವೆನ್ನ ಆಂಡಲ ಬೇಡಿ ಪತ್ತೊಂದು ಬರ್ಪುಜ? ಬೊಕ್ಕ ಅತ್ತಿ, ಆಂಡ ಈ ಜನಕ್ಕೆ 5000 ಕೊರು ಸುರು ಬತ್ತನಾಗ 5000 ಕೊರಂಡ ಬೊಕ್ಕ ನಮ್ಮ ಮತ್ತೆ ಎತ್ತಿದೆತ್ತು ಆ, ಅವ್ವೇ ಒಳ್ಳೆ. ನಮ್ಮ ವರ್ಷ ಆಯ್ತು. ಎಂಕೊಂಜಿ 15 ಆಂಡಲ ಕೊರೊಚ್ಚಾ ಅದು ಪನ್ನೆ ಕೊರ್ಪುಜ ಆಂಡಲ ಇಂಜಿ. ಈ ವರ್ಷ ತಾಂಡಿ ಏತ್ ವರ್ಷ ಅಂಡಿ ಒಂಜಿ ಬೇಡಿತ ಮೂರೆರಡು ದಿನ ಮಂಡೆ ಚಟ್ಟ ಮಾಡಿ. ಜಚ್ಚಿನಂತೆ ಯಾನ್ ಬೇಡಿ. ಬೊಕ್ಕ ಬೇಡಿ ಬತ್ತಂದ್ರೆ ಇಂಚ ಒಂಜಿ ದಾಲೊಂದು. ಅಂದ್ ಬೇಡಿಂದಕ್ಕೆ ಬುಡಿಯಾರ ಉಂಡ. ನಿಕ್ಲೆ ಬುಡ್ಪುನತ್ಯ ನಾ ನಮ್ಮ ಏಪಲ್ ಉಂಡತ್ತ ನಮ್ಮ ಮಲ್ಪುನೊಂಜಿ ಬೇಲೆನು ಪೊರ್ಲುಡು ಮಲ್ಪೊಡು. ಅಂಚ. ಒಂಜಿ ಆಸಕ್ತಿ ಮನ್ಪೆರ್ದ ಆಸಕ್ತಿ ದಿವನೋಡು. ಆಸಕ್ತಿ. ಆಸಕ್ತಿ ಕೈ ನಲಿಪು ಎಂತ. ಉಮೇದು, ಉಮೇದು. ಬಟ್ ಮೇ ಇಂದ ಪತ್ಮೆ ಇನ್ ಪತ್ಮೆ ಈ ಬೊಟ್ಮೆ. ಪತ್ತದ ಪತ್ತದ. ಸುಮಾರೆ. ಪತ್ತದ ಪತ್ತದ ಪತ್ತದ. ಪತ್ತದ ಹತ್ತು ನೆನ್ನು ಬೊಟ್ಟು. ಬೊಟ್ಟು. ಹಾ ಬೊಟ್ಟು ಒಂದ ಅಂದ ಏನ್ ತೋಜ ಇಂಚ ತೂಳ. ತುಳುವೇರೆ ಮಣ್ಣುಡು ಬಲ ತೊಳ್ಜಿ ಗಪ್ಪುಡು ಪಿಲಿ ತೊಳ್ಜಿ ರಂಗು ತೂಲೆ. ಕಡೆಯಕ್ಕೆ ಇಂಚತ್ತಿನ ಬೇಡಿ ಟಕ್ ಡುಮ್ ಇಂಚ ಅವಡು ಗೊತ್ತಾಣ. ಟಕ್ ಟಕ್ಕಾದ ಡುಮ್ ಅನಕ ಕುತ್ತಾವಡು ಗೊತ್ತಾಣ. ಆನ ಡುಮ್ಮ ಪುಜಿ ಟಕ್ ಮಲ್ಪುವೆ. ಅವು ಪರ ಬೇಡಿ ಆತ ಅತ್ ಪಕ್ಕ ಡುಮ್ಮ ಪೂಜೆ. ಇಂದಕ್ಕೆ ಬೆಡಿ ಬೋರ್ಡ್ ಉಂದಿಜಿ ಇಂದಕ್ಕೆ ಕಡೆತ ದಿಂಡ ಅವನು. ಅಂಚ ನೀನು ಕೈ ನೆಂಚಿನ ಪಿಲಿತ ಕಂದ ಪತ್ತಿ. ಆಯ್ತಾ ಕೂಲಿ ಬೋತನತ್ತ. ಪತ್ತಿ ಇಪ್ಪತ್ತು ಇಪ್ಪತ್ತು ತೋಜ. ಆ ಜನ ಪರ್ಪೋದ ಪರ್ತುಡು ಉರ್ಪೋದ ಮಾಲೇಡು ಗಿಳ್ದಿನ ರಂಗು ತೂಲೆ. ಅಂಚ ಗೊತ್ತಣ್ಣ. ಅವಂದ ಜಾಪುಡು. ಕವಾಲಿ ಬಂಜಿಗೆ ತಿನ್ನ. ಖಾಲಿ ಬಂಜಿ ನಮ್ಮೊಂಜಿ ಇಲ್ಲಡೆ ಪೋಯಿ ಶುರು ಅಲ್ಪ ಮೂಲೆ ಶುರು ಮಲ್ತನ. ಏತ್ ವರ್ಷ. ಪೀಠ ಬರ್ತೊಂದು ಓಟೆ ಮಾರ್ಯಾರ ಇರ್ನೆ. ಪೀಠ ಬರ್ತೊಂದು ನಾವು ಜಯ ಮಾತ್ಮೇದ ಸಿಂಹ ಆರ್ಪುನ ಬೊಕ ಪೀಠ ಆಡ್ತೊಂದು ಒಂದು ಪಡ್ತಲೆ ದಿನ ಮುಪ್ಪತ್ತರಡ್ಲ ತಾಳೋಡು ಬೊಕ ಗೊತ್ತುಂಡ? ಇಂಜಿನ ಇರ್ ಕಾಸು ಮಾರ್ಪುನಾರಂಡ ಪೀಠ ಆಡ್ತೊಂದು. ಈ ಈರೆಗ್ ಒವ್ವುಲ ಸರಿ ಯಾನ್ ಮುರಾಣಿ ಬಲ್ಲಾಲ್ ಬಾಗ ತಗೊಳುಂಟು ಬೋತೆ ಅಪಗ ದಾಲಂದು ಇಜ್ಜಿ. ಯಾರು ಯಾರು ಅಂದೆ ಬೇರೆ. ಒಂಜಿ ಇಪ್ಪು. ಒಂಜಿ ಸುಧಾರ್ಪ್ಲಿ. ಈ ಈ ಮುಕ್ಕುನ ಪದಂಗಡ್ದ ಇಜ್ಜಿ ಇಜ್ಜಿ ಇಂದೆ. ಯಾರು ಎಡ್ಡೆ ನಂಗೆ ಕೊಡು. ಓ, ಈ ಪತಂಗ ಈರ್ ಈರ್ ಮುರಾನಿ ಮಂತುನ ತಿಂತ ಬಂದು. ಯಜಮಾನ್ರೆ ಈ ರಾತನ್ ಮಂಜು ಬರ್ಕೆದಾರ ರಜ್ಜನ ಈ ಏನ್ ನೋಟು ಇದು ಬರ್ಕೆದಾರ್ಲೇ ಇದ್ದೀರಿ ಬರ್ಕೆದಾರ್ಲೇ ಓ. ಇದು ಎಲ್ಲ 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 ಈ ಜನ ಈರ್ ಮುಂದು ಮಾತಾಡ್ತ ದೆಕ್ಕೊಂದು ಎಂಕೈನ್ ಕೊರ್ಪಾರತ ನೆಕ್ಕೊಂದು ಕೂಲಿ ಕುಲ್ಲಾಲೆ ಪೂಜೆ ನೋಡ್ದಂತೆ. ಇರೆಗೆ ಒಯ್ನ್ ಕೊರ್ಪಿ ಇಂದ ವಿಷಯ ಎಂಚಿನ ಗೊತ್ತುನ ಗೊತ್ತಿಜ್ಜಿ. ಒಂಜಿ ಗಾಡಿ ಆಂಡಲಾತೆ ಇಡೀ ಪೊಸತ್ತೆ ಇತ್ತುನ ಓಲಾನ್ಲ ಒರೆಸುಂಡು ಒಂಚೂರು ಒರೆಸಿನ ನಂಚನೆ ಬಿಡು ಡಬ್ಬು ಕೊರೆಸುಜಿ ನಂಚನೆ ಇಂದು ದಾಲ ಆಯರ ಬಲ್ಲಿಂದು ಕೂಲಿ ಒಂಜಿ ಪೋಯಿ ನೀನು ಬಿಡ್ತು ನಾಡಿಗೆ. ಹಾ ಹಾ ಕಣ್ಣು ಬಿಟ್ಲಿ. ಒಂಜಿ ದಿಪ್ಪೆ ನಿಕ್ತಲ್ಲ I ಐಕೊಂಜಿ ಮಂಡೆಗ್ ಕುಂಟು ಬಡ ಇತ್ತಿಂದ ಅಂಚ ಪಾಡೊಂದು ಪರೆ ಸಂಕಡ ನಿಕ್ಕು. ಈರ ಅಥವಾ ನಾನು ಕುಂಟು ಬತ್ತಾರ ಪೆಂದು. ಆಯ್ನ ಒಂಜಿಲ್ಲಾಡು ಒಂಜಿಲ್ಲಾಡಿ ಪೋಣ ಪಾಡು ಒಂದು ಅವು ಪೋಡು ಇಂಚ. ಪಾಡುಂದು ಪೆಂದು. ಇಂಚ ಪಾಡ್ದು ಪೋಡು ಗೊತ್ತಾನು ಇತ್ತೆ ಮುಲ್ತು ಬಿದಾಡುಡೆ. ಹಾ. ಎಂತ? ಪೋಯ್ತಪ್ಪಾಗ ಅಪ್ಪ ಪೋಯ್ ನಮ್ಮತ್ತೆ ಮಲ್ಲ ಇಲ್ಲಿ ತೋಜುಂಡು ಆಡೆ ಪೋದು ಬುಕ್ಕ. ಇದು ಬಯ್ಯ ಬಯ್ಯ ಚೂರು ಬೇಗ ಆರುಡು. ಬಯ್ಯೆ ಏ ಬಯ್ಯೆ? ಏ, ಬಯ್ಯಗಿ. ಬಯ್ಯಾಗ ಬಯ್ಯತ್ತೆ. ಬಯ್ಯಾಗ ನಿನ್ ಎಂಚಿನ ಐಕ್ ಲೆಕ್ಕೊಂಡ ಬೇಗ ಬರಡು ಬೇಗ ಬರಡು ನಿಕ್ಲೆ ಬರ್ ಪುಣ್ಯ ಅಮಾಸೆಗರ ಪುಣ್ಯಮೆಗರ ಬಯ್ಯಾಡು ಬೇಗ ಹರಡು ಬೇಗ ಹರಡು ಅನ್ನ. ಈರೆ ಬೊಟ್ಟು ನರೆ ಕೋಡಿ ಹೂ ಕಾಡ ನಾಡೊಂದುಲ್ಲ. ಕೊಡಿಗಡೆ ನಾಡ್ನತ್ಯ. ಕೈಂಜಿನ? ಅವು ತೂಯಿನ ನಾವು ಎಂಕ್ ಈ ಪುಡೆಕ್ ಬೊಟ್ಟೆ. ಯಜಮಾನ್ರು ಮಾರ್ರೆ. ಯಜಮಾನ್ರ ಕರೆ ಗೊತ್ತಿದ್ಯಾ? ಯಜಮಾನ್ರು ಓಡೆ ಬೊಟ್ಟಲ ಮಣಿಪೇರೆ ಅಲ್ಲಿ. ಆಂಡ ಆಂಡ. ಓ ಅಣ್ಣ ಈರಿನಿ ಮತ್ತೆ ವಸಂತ ಮಂಡೆ ಹೊಟ್ಟೆ ಹೊತ್ತಲಿ. ಯಜಮಾನ್ರಿಗೆ ಬಾತೇರ್ನ. ಯಜಮಾನ್ರ ಆಂಬೆರೆ. ಅಣ್ಣ ಕಿರ್ಕಿರಿ ಯಜಮಾನ್ರು ಗೊತ್ತಾವು ಬಯ್ಯಾಡೆ. ಭಾರಿ ಎಡ್ಡೆ ನರಮಣಿ. ಅಂದು ನರಮಣಿ ಎಡ್ಡೆ ಗೊತ್ತಾವು. ಕೋಡೆ ಕೋಡೆ ಕಾಣಿಡ್ದು ಕನೆ ಶುರು ಆತ. ನಿಕ್ಕ ಅಯ್ಯೋ ಹೆಚ್ಚು ರೂಪಿ ಮಣಿಪುಜ್ಜಿ. ಅಲ್ಲ. ಕಲ್ವನ. ನೀರ್ನ ಬಲ್ದು ಉಂಟು. ಎನ್ನ ಬಲ್ದು ಉಂಟು ನಿಕ್ ಪಾಡ್ದೆ ಪಾಡ್ದೆತ್ತ. ಬಾಡು, ಬಾಡು, ಮಂಡೆ ಬಾಡು, ಮಂಡೆ ಬಾಡು. ಮಂಡೆ ಬಾಡು ಮಂಡೆ ಬಾಡು ಮಂಡೆ ಮಂಡೆ ಆಗ್ತದೆ ಮಂಡೆ ಬಾಡು ಎನ್ನ ಮಂಡೆ ಬಾಡು ಬಣ್ಣತ ಹಾ. ಪಿಲಿಯ ಕರಡಿ ಏಸ ಪಾಡ್ದು ನಲಿಪು ನಲ್ಚಿ ಪರ್ಪತೋಲ ಕಲಕು ಚಪ್ಪು ರಂಗು ತೋಲ ಬಲಕು ತುಳುವ ಮಣ್ಣು ತೋಲ ಮಾಲೆ ಮಾಲೆ ಪಣವು ತೂಲ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ.